ಹಲೋ ಫ್ರೆಂಡ್ಸ್ ಎಂಚಲ್ಲರು ಮಾತಿರ್ಲ ಇನಿ ಒಂಜಿ ಬರ್ತ್ಡೇದ ಸೆಲೆಬ್ರೇಷನ್ ಉಂಡು ಏರ್ನ ಪಂದ ನಿಕುಲು ವೀಡಿಯೋ ತೂಲೆ ಇಂಕುಳಿತೆ ಒಂತೆ ಬಲೂನ್ ಪೂರ ರೆಡಿ ಮಲ್ತೊಂದುಲ್ಲ ಒಂಚೂರು ಡೆಕೋರೇಷನ್ ಜಾಸ್ತಿ ಇಜ್ಜಿ ಬೊಕ್ಕ ಏರ್ ಮತ್ತ ಚಾನೆಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪ್ಲೆ ಅವಾಗ ನಿಕ್ಲಿಗೆ ನನ್ನ ಪೂರ ವೀಡಿಯೋದ ನೋಟಿಫಿಕೇಶನ್ ಬರ್ಪಡು ಸಪೋರ್ಟ್ ಮಲ್ಪ್ಲೆ ಫ್ರೆಂಡ್ಸ್. ದುಬೈದ ನ್ಯಾಷನಲ್ ಡೇ ತಲೆಕ್ಕುಡು ಡಿಸೆಂಬರ್ 2ಕ್ಕೆ ಬೊಕ್ಕ ಮೂಜಿಕ್ಕೆ ಎಂಕ್ಲಿಗೆ ರಜೆ ಉಂಟು. ಟೋಟಲ್ ಸಂಡೇ ಬರ್ತದೆ ಮೂಜಿ ದಿನ. ಇನಿ ಬರ್ತ್ಡೇ ಮಲ್ತದೆ ಎಂಕ್ಲು ಎಲ್ಲ ಪಾರ್ಕ್ಗೆ ಹೋದು ಬಾರ್ಬಿಕ್ಯೂ ಮಲ್ಪನ ಪ್ಲ್ಯಾನ್ ಮಲ್ತದ. ಸೊ ಅವೆಲ್ಲ ಈ ವಿಡಿಯೋಡು ಪಾಡುವೆ ಅಂಚೆನೆ ನ್ಯಾಷನಲ್ ಡೇ ಇತ್ತ ಫೈರ್ ವರ್ಕ್ಲ ವಿಡಿಯೋಡು ಪಾಡ್ರೆ ಹಾಕೊಂಡ ತೂಪೆ ಸ್ಕಿಪ್ ಮಲ್ಪೋಚಿ ಕಂಟಿನ್ಯೂ ತೂಲೆ ವಿಡಿಯೋನು. अरे थोड़ा सही बात है ये भाई असली गिफ्ट है आदमी के लिए. आप सोचा वो हो गया आपका दिल तसल्ली हो गया. सही बात है. ಹಾಂ ಓಕೆ. ये लो भाई ये sulit nah bagian ini pak. Untuk hengor hengor aja. Mana ya? Sorry. Ambil Thank you. Happy birthday Sadana. Happy birthday Sadana.
ಸ್ಟಾರ್ಟ್ ಒಂಜಿ ಬಟನ್ ಒಪ್ಪಲೆ ಲಗೇಜ್ ಪೂರ ಪತ್ತೊಂದು ಬಿದಾಂಡಿತ್ತೆ ಹಿಂಗೆ ಇಂದು ಮಲ್ಲ ಕೋರಿಗೆ ಆಯ್ಪುನ ಕಮ್ಮಿ ಪೂರ ಕೆಲವು ಸಾಮಾನು ರೆಡಿ ಬಂದಿದ್ದೀರಿ ನೀರು ಕಮ್ಮಿ ಹೆಂಗಲ್ಲ ಪೂರ ಪ್ರಿಪರೇಷನ್ ಪೂರ ರೆಡಿ ಬಂದಿದ್ದೀರಿ ಹಾಂ ಓಪನ್ ಇನ್ನು ಕೊಡದೆ ಗಾಡಿ ಹಿಡಿ ಜಾಬ್ ಅಂತ ಗೊತ್ತೈತಿ ತೂ ಹೊಡಿತೆ ಸೆಟ್ ಅವನುಂಟು ನಾನೇನು ಬಾ ಈ ಟ್ರಾಲಿ ಕಟ್ಟಲೆ ಮತ್ತೆ ಸಾಮಾನು ಅಂದಿ ಅವ ಜಾಗ ಅವಂಚ ಮಂತಿ ನಿಂಕ್ಲು ಕೊನೆ ಈಜಿ ಆಪು ನಂಗೆ ಫ್ರೆಂಡ್ಸ್ ಇನ್ನು ಎಂಕ್ಲು ಬಾರ್ಬಿಕ್ಯೂ ಮಂತರ ಬೈದ ಒಂಜಿ ಲವ್ ಲೇಕ್ ಇತ್ತೆ ಪಜೆಪುರ ಪಾಡ್ದು ಸೆಟ್ಟಿಂಗ್ ಮಂತೊಂದುಲ್ಲ ಜಸ್ಟ್ ಬತ್ತಿನಾತ್ರಿ ಮತ್ತೆ ಚಾ ಪುರ ಮನ್ಪೇರು ಇದು ಉಂಟು ಮೈಕ ಪ್ಲೇಟ್ ಉಂಟಾ ఏదో గాడి బరుంది నల్ల ಜಾಕೆಟ್ ಇದೆ ಗ್ಯಾಸ್ ದೀಪಿನಾ ಕವಿನ ಗ್ಯಾಸ್ ಪತ್ತೊಂದಿರುತ್ತೆ ಎಂಗಳು ಚಾ ದೀಪಿನ ಕಾರ್ಯಕ್ರಮ ಡೆಸರ್ಟ್ ಒಂಜಿ ಚಾಯ್ ನೀರು ಯಾವ ನೀರು ಏನು ಪಂಡೆ ಕಡೆ ನೀರು ಜಾಸ್ತಿ ವೇಸ್ಟ್ ಮಾಡ್ತಿದ್ದೀನಿ ನಾನು 5 ಎಕರೆ ಚೆನ್ನಾಗಿ ನಿನ್ನಂತ ತಜ್ಪದ ಹಿಂಗಿದೆ ಅದೇ ಅಂಚಡೆ ಚಾದಿ ಫಸ್ಟ್ ಪದ್ಮನ್ನನಲ್ಲ ದಯಾನಂದನ್ನನಲ್ಲ ಚರ್ಮುರಿ ರೆಡಿಯಾ ಒಂದುಂಡು ಒಂಜೆಟೆ ಒಂದನ್ನು ಒಂಜೆಟೆ ಒಂದು ಅವ ಪೂರಾ ಮಸಾಲೆ ಚಾ ಆತಂಡು ಚಾ ಪೂರ ರೆಡಿ ಒಂದು ಚಾ ಬರೋದಿಲ್ಲ ಎಲ್ಲ ಬರೋದಿಲ್ಲ ರೀ ಎಂಗು ಚಾ ಬರೋದಿಲ್ಲ ಚಾ ಬರೋದಿಲ್ಲ ಆಯ್ತು ಮಕ್ಕಳು ಚರ್ಮುರಿ ಮಂತೊಂದಿಲ್ಲ ರೀ ಚಾತ ಫೈನಲ್ ಟಚ್ ಚರ್ಮುರಿದ ಫೈನಲ್ ಟಚ್ ತಾಳ ತೋಜಿ ಮೈಂದ ತೋಜಿ ಮಾಡಿ ಲೇಖದ ನನ್ನರ ಬರೋಡಪ್ಪ ಪಗ್ಗೆಂಡು ಮಾತ್ರ ಇಂಚ ರಾತ್ರಿ ಬರ್ಮಾಡ್ತಾರೆ ಆಪಚಿ ಇಂದು ಖಾಲಿ ಬಾರ್ಬಿಗೆ ನಮ್ಮ ಮತ್ತೆ ಸಾಸೇಜ್ ಮನ್ಪೆ ನೆಟ್ಟುಂಡ ನೆಟ್ಟೆ ಸಾಸೇಜ್ ಫ್ರೈ ಮನ್ಪೆ ಸೊ ಸುರುಕು ಕೋಲ್ಸ ಪಾಟ ಉಂಟದ ಕೊಯ್ಲೆಡಲ್ಲ ತುಂಬ ಕೊಯ್ಲನೈತೆ ರಾಯಿಡಲ್ಲ ಚಲೋ ಅದೇ ಇದೇನಂದೆ ಕೊಯ್ಲಾಜಿನ ರಾಯಿ ಪಾಡ್ಲ ಅದು बाबा बस कर कितना डाला ये पूरा पंडेनु बीच को थोड़ा सा डाल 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 ಅತ್ತ ಘಾಟಿ ಉಂಟ ನಮ್ಮ ಒಂಜಿ ಕಂತಿನ ಕಾಂತೇನೆ ಹೊಸತ್ ಕಂತಿನ ದಿಕ್ಕಿಜ साइड में डाल दे इस तरफ ಏರಿಯಾ ಸಾಮಾನು ಅನ್ಲೋಡ್ ಬಂದಿನ ಗಾಡಿ ಹಿಡ್ದು ಆಮ್ಲೆಟ್ ಗಾರು ಕುಲ್ದೇರಿ ಎಂಚ ಆಮ್ಲೆಟ್ಗೆ आमलेट जो 20 ग्राम ಕುಡಂಜಿ ಫ್ಯಾಮಿಲಿ ಕುಲೊಂದು ನಲ್ಪ ಪೂರ ಟೆಂಟ್ ಬಾರ್ದು ಲೈಟ್ ಪೂರ ಹಂದಿರ ಕುಲು ಒಬ್ಬಕ್ಕ
ಸ್ಟೀಲ್ ಲೆಗ್ ಮಾಡ್ಲೆ ಬೆಚ್ಚ ಉಂಟದೆ हाँ वो पलटी करना पूरा एक साथ हो जाएगा। ये रफ्तार है। अबे ये थोड़ा ज्यादा है ना उसमें घुसा सकता है हाँ दादे भले भले आता ಬೆಲೆ ಬಿತ್ತದಿ ಹೊಡದೆ मत ಮಾಡಿ ಜನ ಬಚ್ಚದ ಕಲ್ಮಿ ಕಬಾಬ್ ಅದ ಬಂದು ಅಪ್ಪು ಸ್ವಿಂಗ್ ಕಲ್ಮಿ ಕಬಾಬ್ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಡೇನೆ ಮುಗಿತಂದುಲ್ಲೆ ನನೊಂಜಿ ವಿಡಿಯೋ ತಿಕ್ಕಗ ವಿಡಿಯೋ ಇಷ್ಟ ಆದಕ್ಕೂ ಬಂದು ಎನ್ನಿವೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಉಪ್ಪಾಡು ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ತೊಂದು ಪ್ಲೇ ಫ್ರೆಂಡ್ಸ್।